ತುಳುನಾಡದ ಸಮಸ್ತ ಆಸ್ತಿಕ ಭಗವದ್ಭಕ್ತರಿಗೆ ದೈವ ತೆಯ್ಯ ಎಂಕಲ ಯೂಟ್ಯೂಬ್ ಚಾನಲ್ದ ಪರವಾದ ಮೋಕೆದ ಸ್ವಾಗತ. ಬಂಧುಳೆ, ತುಳುನಾಡು ದೈವಾರಾಧನೆ, ನಾಗಾರಾಧನೆ, ದೇವತಾರಾಧನೆದ ಪುಣ್ಯದ ಭೂಮಿ. ಹಿರಿಯಕ್ಕಲ್ನ ಕಾಲೊಡ್ದೇ ಒಂಜಿ ಕುಟುಂಬ ಅಂದು ಪಂಡ ಒರಿ ದೇವೇರು ವೆಂಕಟರಮಣ ದೇವೇರು, ಒಂಜಿ ಧರ್ಮದೈವ, ಗುರು ಹಿರಿಯಕ್ಕಲು, ಕುಟುಂಬ ಗೊತ್ತಿ ನಾಗೆ, ಜಾಗ ಗೊತ್ತಿ ನಾಗೆ, ಕುಟುಂಬ ಇಂಚ ಮಾತ ವ್ಯವಸ್ಥೆ ಇತ್ತದು. ಪುರಾತನ ಕಾಲೊಡ್ದೇ ದೇವೇರು, ದೈವ, ನಾಗೆ, ಗುರು ಹಿರಿಯಕ್ಕಲು ಒಂದೇನು ಸಮಾನ ರೀತಿಡು ಬದುಕುಗು ಬೋಡು ಪನ್ಪುಣಂಚಿತ್ತಿನ ಅಂಗಲಪುಡು ನಿಜ್ಜಂದೆ ಬದುಕೇರ ಆಪುಜಿ ಪನ್ಪುಣಂಚಿತ್ತಿನ ಭಕ್ತಿಡು ನಮ್ಮ ಬದುಕದ ಅವಿಭಾಜ್ಯ ಅಂಗಾತ್ ದೆತ್ತೊಂದಂಚಿತ್ತಿನ ಪುಣ್ಯಾತ್ ಮೇರು ನಮ್ಮ ತುಳುವೇರು. ದೈವಾರಾಧನೆಡು ಎಂಚ ಕಟ್ಟುಕಟ್ಲೆಳು ಉಳ್ಳನ ಹಿರಿಯಕ್ಲೆಂಚ ಮಲ್ತೊಂದು ಬತ್ತಿದಾರ ಐಡ್ದಲ ಮಸ್ತ್ ಪ್ರಾಕದ ನಮ್ಮ ದೇವಸ್ಥಾನದ ಕಟ್ಟುಕಟ್ಲೆಳು ಕೆಲವು ಗ್ರಂಥನು ಆಧರಿಸಿದು, ಕೆಲವು ಪ್ರಾದೇಶಿಕವಾಯಿನ ಚಿತ್ರ ಆಚರಣೆಗಳನ್ನು ಮಾತ್ರ ದೆತ್ತೊಂದು ಒಂದೊಂದು ದೇವಸ್ಥಾನಗೂ ಒಂದೊಂದು ರೀತಿದ ಕ್ರಮ ನಿಯಮಲುಳ್ಳ ನೆಕ್ ಮಸ್ತ್ ಹಿನ್ನೆಲೆ ಉಂಡು. ನೆಟ್ ಮಾಂತ ಎಟ್ಲ ನಂಗೆ ತೋಜಿನ ಒಂದು ಕೆಂಡ ಆಪಾಪುಣ ದೇವಸ್ಥಾನಡು ಪ್ರತಿ ವರ್ಷ ಆಪುಣ ಚಿತ್ರ ಕಾಲಾವಧಿ ಅಥವಾ ವರ್ಷಾವಧಿ ಜಾತ್ರೋತ್ಸವಲು. ಈ ಜಾತ್ರೋತ್ಸವಡು ಗುಂಡೊಡಿತ್ತಿನ ಚಿತ್ರ ದೇವೇರಿನ ಅಲಂಕಾರ ಮಲ್ತದು ತರೆಟ್ಟು ತುಂಬುದು ದೇವರಿಗೆ ಉತ್ಸವ ನಡಪುಣ ಚಿತ್ರ ಪೊರ್ತುಡು ನಂಗೆ ಮುಖ್ಯ ಆಕರ್ಷಣೆ ಏರಂದು ಕೆಂಡ ಆ ದೇವೇರಿನ ತುಂಬುನಾರು ಬ್ರಹ್ಮ ವಾಹಕರು. ಈ ಬ್ರಹ್ಮ ವಾಹಕ ವೃತ್ತಿ, ಈ ಬ್ರಹ್ಮ ವಾಹಕರನಕ್ಲು ಈ ಮುಕುಲ ಬಗ್ಗೆ ಸಮಾಜಡು ಏತೋ ನಂಬಿಕೆಳುಂಡು, ಸಮಾಜದ ದೃಷ್ಟಿ ಅಕ್ಕಲ ಮಿತ್ತು ನಮನೆ ನಮನೆಡುಂಡು. ಈ ದೇವರನ್ನು ತುಂಬುನಂಚಿತ್ನ ಮಾಮಲ್ಲ ಪುಣ್ಯದ ಕೆಲಸನು ಮಲ್ಪುನಕ್ಲು ಕೆಲವು ನಿರ್ದಿಷ್ಟ ಕುಟುಂಬದಕ್ಲು. ಪುತ್ತೂರು, ಸುಳ್ಯ, ಮುಖ ಕಾಸರಗೋಡು ಈ ಅಂಕಲ್ನ ಮೂಡಾಯಿ ತೆನಕಾಯಿ ಭಾಗೋಡು ಮಸ್ತ್ ಪ್ರಸಿದ್ಧಿ ಪಡೆಯಿನಾರು. ಎಂಕಲ್ನ ವೀಕ್ಷಕರನ ಅಭಿಪ್ರಾಯ ಪ್ರಕಾರಡು ಕುಂಬ್ಳೆದ ಅಡಿಗೇರ್ನಕ್ಕಳ್ಳ, ಪುತ್ತೂರದ ಪುತ್ತೂರಾಯರ್ನಕ್ಕುಳ್ಳ, ಪುತ್ತೂರದ ಸೀಮೆದ ಆಲಡ್ಕದ ದೇವೇರ್ನ ಕೊಪ್ಪರಿಗಡೆ ಬಳತದು. ಈ ದೇವೇರ್ನಲ ಈ ಮಣ್ಣದಲ ಪುತ್ತೂರಾಯ ವಂಶದಲ ಉದಾಹರಣೆ ನಾಲ್ ದಿಕ್ಕಿಗೆ ಕಮ್ಮೆನನು ಪಗರ್ಪಾಯಿನಾರು ಹಿರಿಯರಾಯನ ಚಿತ್ರ ಬ್ರಹ್ಮವಾಕ್ಯರು ಶ್ರೀಯುತ ಆಲಡ್ಕ ರಾಧಾಕೃಷ್ಣ ಪುತ್ರಾಯರು ಬೇರೆ ಇನಿ ನಮ್ಮೊಟ್ಟುಗುಳ್ಳೇರು. ಆರನ ವೃತ್ತಿದ ಬಗ್ಗೆ, ಆರನ ಭಕ್ತಿದ ಬಗ್ಗೆ, ಈ ಈ ಒಂಜಿ ಬ್ರಹ್ಮವಾಹಕ ವೃತ್ತಿದ ಮಿತ್ತು ಆರೆಗಿಪ್ಪುಣಂಚಿತ್ನ ಪ್ರೀತಿದ ಬಗ್ಗೆ, ಅಕ್ಕಲ ಕುಟುಂಬದ ಹಿನ್ನೆಲೆತ ಬಗ್ಗೆ, ಐಟಿಪ್ಪುಣಂಚಿತ್ನ ಕೆಲವು ಸೂಕ್ಷ್ಮ ವಿಷಯಗಳ ಬಗ್ಗೆ, ಅಟ್ಟೆದ ಬಗ್ಗೆ, ದೇವರನ ಉತ್ಸವದ ಬಗ್ಗೆ ಆರೆಡ ನಮ್ಮ ತಿರಿಯೊಂಡ್ರುಳ್ಳ ನಿಕ್ಲು ಮಾತೆರ್ನ ಪರವಾದ ಆರೇನು ಎಂಕಲ್ನ ಇನಿತ್ತ ಯಜ್ಞೆಗೆ ಯಾನು ಪ್ರೀತಿಪೂರ್ವಕವಾದ ಸ್ವಾಗತಿಸಾವೆ. ರಾಧಾಕೃಷ್ಣ ಪುತ್ರಾಯರಿಗೆ ಎಂಕಲ್ನ ವೀಕ್ಷಕರ ಪರವಾದ ಎಂಕಲ್ನ ಯೂಟ್ಯೂಬ್ ಚಾನಲ್ ದಕ್ಕಲ್ನ ಪರವಾದ ಹೃತ್ಪೂರ್ವಕವಾಗಿ ಚಿತ್ರ ವಂದನೆಗಳು, ಪ್ರತಿವಂದನೆಗಳು. ಯಾನು ಎಕಡೆ ಪನ್ಲೆಕ್ಕ ಸರ್ ಎಂಕಲ್ನ ಮೂಡಾಯಿ ಬಾಗೋಡು ಬಾರಿ ಪುದರ್ ಪೋಯಿನಕ್ಲು ಬಂಡ ಕುಂಬ್ಳೆ ಅಡಿಗೇರ್ನಕ್ಲ ಪುತ್ರಾಯರ್ನಕ್ಲ ಬ್ರಹ್ಮವಾಹಕ ಪನ್ಪುಣಂಚಿತ್ನ ಒಂಜಿ ಶಬ್ದಗೂ ಮಾನ್ಯತೆ ಕೊಣತ್ತನಕ್ಲು ನಿಕ್ಲು ಮಾಂತೇರ್ಲ. ಇವಾಗ ಎಂಕಲ್ನ ಯೂಟ್ಯೂಬ್ ಚಾನಲ್ ಹಿಡ್ದು ಮಸ್ತ್ ವರ್ಷ ಇಂಚಿಚ್ಚಿತ್ತಿನ ಫೀಲ್ಡ್ ಬೆನ್ನಿ ಮಲ್ತನಕ್ಲೇನು ಎಂಕ್ಲು ಪಾತೆರ್ಪ ಒಂದುಳ್ಳ ದಾಯಂದು ಬಂಡ ನಿಕ್ಲೆನ ಅನುಭವ, ನಿಕ್ಲೆನ ವಿಷಯ, ನಿಕ್ಲೆನ ಬಗೆಟ್ ಪ್ರೇಕ್ಷಕರೇ ಗೊತ್ತಾವೋಡು. ಇಂಚಿನಕ್ಲು ಇತ್ತೇರಿಂದ ಯೂಟ್ಯೂಬುಡು ಏಪಾಲ ಶಾಶ್ವತವಾದ ಒರಿಯೋಡು ಅನುಭವಡ್ದು ಮಿತ್ತು ಉಲಜ್ಜಿಗೆ ಪಂಡ ಇನಿ ನಮ್ಮ ಕಾರ್ಯಕ್ರಮಡು ಈ ಎಂಕಲ್ನ ಒಟ್ಟಿಗೆ ಉಳ್ಳರು ಪಂಡ ಅವು ಭಾರಿ ಮಲ್ಲ ಸಂತೋಷದ ವಿಷಯ ಎಂಕ್ಲೆಗೆ. ಈರ್ನ ಬಗೆಟ್, ಈರ್ನ ಅಪ್ಪ ಅಮ್ಮನ ಬಗೆಟ್, ನಿಕ್ಲೆನ ಆಲಡ್ಕದ ಫ್ಯಾಮಿಲಿದ ಬಗೆಟ್ ಎಂಕ್ಲೆಗೆ ಒಂಚೂರು ತೆರಿಪವಡು ಸರ್. ಪ್ರತಿವಂದನೆಗಳು. ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರ
ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ. ಪ್ರಥಮವಾದ ಎನ್ನ ಜೀವನದ ಸಾರ್ಥಕತೆ ಪಡೆಯವರ ಅನುವು ಮಾತ್ರಂಚಿನ ಎನ್ನ ವೃತ್ತಿಗೆ ಪ್ರಥಮವಾದ ಆಶಯ ಕೊಳ್ಳಂಚಿನ ಶ್ರೀ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ಮಾತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವರಿನ ಮನಸ್ಸಿಡು ಸ್ಮರಣೆ ಮಂತಂತೂ ಈ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊಡಂತುಳ್ಳೆ. ಸುಪ್ರಸಿದ್ಧ ಕುಕ್ಕಾಡಿ ಮನೆತನದ ತಂತ್ರಾಗಮ ವಿದ್ವಾಂಸರು ಮತ್ತು ಪೌರೋಹಿತ್ಯ ನಿಪುಣರು ಆದಿತ್ಯನ ಪ್ರಗತಿಪರ ಕೃಷಿಕರು ಆದಿತ್ಯನ ಶ್ರೀ ವಾಸುದೇವ ಪುತ್ತೂರಾಯ ಶ್ರೀಮತಿ ಪದ್ಮಾಕ್ಷಿ ದಂಪತಿಗಳನ್ನ ಆಜಿ ಜನ ಜೋಕುಲಡಿ ಏನು 2ನೇ ತಾಯಿ ಹುಟ್ಟಿದ 1957ನೇ ಇಸ್ವಿಲಿ. ಎನ್ನ ಪ್ರಾಥಮಿಕ ವಿದ್ಯಾಭ್ಯಾಸ ಮುಂಡೂರು ಸರ್ವೆ ಹೈಯರ್ ಪ್ರೈಮರಿ ಶಾಲೆಟಿ. ಹೈಸ್ಕೂಲತ್ತು SSLC ಮುಟ್ಟ ಸುಬೋಧ ಹೈಸ್ಕೂಲ್ ಪಾಣಾಜೆ ಎನ್ನ ಅಜ್ಜನೇ ಇಲ್ಲಡೆ, ಅಮ್ಮನ ಇಲ್ಲಡೆ. ಸೊ ಪಾಣಾಜೆಗಳ ಎಂಕ್ಲೆಗಳ ಅವಿನಾಭಾವ ಸಂಬಂಧ. ಹೈಸ್ಕೂಲ್ ತರಗತಿ SSLC ಮುಟ್ಟ ಏನು ಪಾಣಾಜೆ ಸುಬೋಧ ಹೈಸ್ಕೂಲ್ ಪಾಣಾಜೆಡು ವಿದ್ಯಾಭ್ಯಾಸ ಅಂತೆ ಆಯ್ತು ಬಿತ್ತು. ದುಂಬು PUCಗೆ ಅಪ್ಪಗೆ ಮುಲ್ಪತ್ತು ಪುತ್ತೂರಿಗೆ ಪೋತು ಬರ್ಪಂಚಿನ ವ್ಯವಸ್ಥೆಗಳು ವಾಹನಂತ ಸೌಕರ್ಯ ಇದ್ದೇನೆ ಅಂಚ ಶ್ರೀ ಸುಬ್ರಹ್ಮಣ್ಯ ಸ್ವಾಮಿಗಳು ಅಪ್ಪಗದ ವಿದ್ಯಾಭೂಷಣರೇ ಈ ಮಠಂಕು ಬಲ ಅಂತಂತ ಏನು ಸುಬ್ರಹ್ಮಣ್ಯ ಮಠಂಕು ಸೇರಿಸೋದು ಅಲ್ಪ ಏನು 2 ವರ್ಷದ PUC ವಿದ್ಯಾಭ್ಯಾಸ ಮುಂದುವರ್ಸೆ ಆಯ್ತು ಬೆತ್ತು. ಪುತ್ತೂರು ಬರ್ತದಾನಾಗ ಪರಂಪರಾಗತವಾದಿತ್ತಿನಂಚಿನ ಮಹಾಲಿಂಗೇಶ್ವರ ದೇವಸ್ಥಾನ ಅಪ್ಪಯಾಗಿ ಅರ್ಚಕ ವೃತ್ತಿದ ಸ್ಥಾನ ಇತ್ತು. ಅಂಚ ಅಕ್ಲ ಒಟ್ಟಿಗೂ ಏನೆಲ್ಲ ಅಕ್ಳಿಗೆ ಪರಿಕರ್ಮಿ ಆತ ಅಕ್ಲ ಒಟ್ಟಿಗೂ ಮಹಾಲಿಂಗೇಶ್ವರ ದೇವಸ್ಥಾನಕ್ಕೂ ಸೇವೆ ಬೆರಪೋನೆ ಅಲ್ಪ ಈ ನಿತ್ಯ ಬಲಿಪುರ ಅಂತೊಂದಿತ್ತೆ ಆಯ್ತು ಹೊತ್ತು ಅವು ಎಂಕು ಈ ಉತ್ಸವಂಕು ಪ್ರೇರಣೆ ಏನು ಕಿಡ್ನೆಪ್ಪನಾಗ ಜಾತ್ರೆಗಳಿಗೆ ಪೂರ ಹೋಗಿದ್ದೆ ಅಪ್ಪ ಅಮ್ಮನ ಒಟ್ಟಿಗೆ ಪೂರ ಜಾತ್ರೆಗಳಿತ್ತು ಬರ್ತದೆ. ಇಲ್ಲೋಳು ಅಶರಂಕುಳ್ಳ ಮನೇನು ತರಟೀಜಂತೂ ಅವು ಏನು ಅಮ್ಮ ಅಂದೇನು ಎಂಗೆ ಕತೆ ಪಣೋದಿತ್ತೇರಿ ಏನು ಜಾಲ್ಡು ಪೂರಾ ಕೋಣೆಗಳ ಈ ಮನೇನು ತುಂಬಂತೂ ಹೋಗಿತ್ತೀಗ್ರಿ. ಸೊ ಬಾಲ್ಯ ಉಂಟೆ ಈ ವೃತ್ತಿದ ಬಗ್ಗೆ ಹೆಂಗೆ ಆತ್ಮವಿಶ್ವಾಸ ಇತ್ತು ಪಣಪಣಿಗೆ ಒಂಜಿ ಸಾಕ್ಷಿ ಅಂತ. ಸುಬ್ರಹ್ಮಣ್ಯ ಮಠಂತ 11 ನಂಚಿನ ಶ್ರೀ ವನದುರ್ಗಾ ದೇವಸ್ಥಾನ ಅಂತ ಕೈತೊಳಿಪುನ ಶ್ರೀಯುತ ಹರಿದಾಸ ಆಶ್ರಮದಿಂದ ಆ ದೇವಸ್ಥಾನದ ಅರ್ಚಕರು ಅಕ್ಕಳ ಮಗಳು ಶ್ರೀಮತಿ ಗೀತಾ ಅಂದು ಎನ್ನ ಧರ್ಮಪತ್ನಿ. ಎರಡು ಪುತ್ತೂರಾಯ ಕಿರಣ್ ಪುತ್ತೂರಾಯ 2 ಸುಪುತ್ರ ರತ್ನಗಳು. ಇದುವರೆಗೆ ಉಪನಯನಾದಿ ಪೂರ ಸಂಸ್ಕಾರಗಳಾತು ಮದುವೆ ಅಂತ ಇತ್ತೆ ಇವೆಲ್ಲ ವೃತ್ತಿ ಜೀವನ ಉಂಟು ವ್ಯವಸ್ಥಿತರಾತು ಇಲ್ಲೇರಿ. ಈತು ವರ್ಷದ ಇನ್ನ ಕಲಾ ಬೆನ್ನಿ ಕಲಾ ಜೀವನ ಸೇವೆ ಜೀವನ ನೆಕ್ ಇರು ಪ್ರಥಮ ಹೆಜ್ಜೆ ದಿಡ್ನ ಓಳು ಪಂಡ ಇರು ಸುರುಕಾದ ಅವೇ ನಿತ್ಯ ಬಲಿ ಮಲ್ತು ನಿತ್ಯ ಪಂಡ ಪುತ್ತೂರು ಮಹಾಲಿಂಗೇಶ್ವರ ದೇವಸ್ಥಾನದ ಆನುವಂಶಿಕ ದೇವರನ್ನ ಚಾಕಿರಿ ದಕ್ಕಲಿಕ್ಕೆ ಆ ಚಾಕಿರಿದ ವಿಷಯಡು ಇರ್ನ ಅಮ್ಮೇರು ಶ್ರೀಯುತ ಮಲ್ಲಪುತ್ರ ಯಾರೊಟ್ಟಿಗೆ ಪೋತು ಚಾಕ್ರಿ ಮಲ್ತೊಂದಿತ್ತಿನಾರು ಐಟ್ ನಿತ್ಯ ಬಳಿ ಮಲ್ತೊಂದಿತ್ತಿನಾರು ಏತ ಜಾತ್ರೆ ಎಲ್ಲೆಪ್ಪುಂಚೆ ತುಯಿನಾರು ಅಪ್ಪ ಜಾತ್ರೆ ದೇವೇರಿ ಉತ್ಸವ ಇರೇಗದಲ್ಲ ಪೊಸತ್ತತ್ತು ಆಂಡ ಈ ಜಾತ್ರೆದ ವಿಷಯಕ್ಕೂ ಬಂದಾಗ ನಿತ್ಯ ಬಲಿಕ್ಲ ಜಾತ್ರೆಗಳ ಅಜಗಜಾಂತರ ವ್ಯತ್ಯಾಸ ಉಂಟು. ಈ ನಿತ್ಯ ಬಲಿಟ್ಟು ಎಲ್ಲಿಯ ಬಲಿಮೂರ್ತಿ ಜಾತ್ರೆ ಮಲ್ಲ ಅಟ್ಟೆ ಈ ಅಟ್ಟೆನ ತುಂಬುದನ್ನ ಓಳು ಪ್ರಥಮ ಇರು ಶುರು ಅಪ್ಪನ ಒಟ್ಟಿಗೂ ನಿತ್ಯ ಬಲಿ ಸೋಮವಾರ ಅಂತಾನೆ ವಿಶೇಷ ಬಲಿ ಬರೀ ಉತ್ಸವ ಮೂರ್ತಿ ಬಲಿಮೂರ್ತಿ ಮಾತ್ರ.
ಅವೇನು ಅಂತ ಒಂದಿತ್ತದು ಒಂದು 2-3 ವರ್ಷ ಅಂತ ಅನುಭವ. 85ನೇ ಇಸ್ವಿಟಿ ಅದಕ್ಕೆ ದುಂಬು ಎಂಕಲ್ನ ದೊಡ್ಡಪ್ಪ ಶ್ರೀನಿವಾಸ ಪುತ್ತೂರು ದೇವರು ತುಂಬಿತ್ತೇರಿ. ಅಚಾನಕ್ ಆತ ವಿಶುದ್ಧ ಬೆತ್ತದ ಸೇವೆ ಎಂಕಲ್ನ ಪಾಲ್ಗೆ ಸಿಕ್ಕನು. ಅಂಚ ಏಪ್ರಿಲ್ 14, 2085 14ನೇ ತಾರೀಕು ವಿಶುದ್ಧ ಬೆತ್ತು ಉತ್ಸವ ಏನು ಎನ್ನ ಪಾಲ್ಗೆ ಅವಕಾಶ ಸಿಕ್ಕನು. ಹಿರಿಯ ಕ್ಲಾನಂಚಿನ ಕೆಮ್ಮಿಗೆ ಬ್ರಹ್ಮಶ್ರೀ ಕೇಶವ ತಂತ್ರಿಗಳು ಮತ್ತು ಉಂಗುರು ಬಿಳ್ತಾಯ ನಾಣ ಭಟ್ರು ಎನ್ನ ಅಪ್ಪಯ್ಯ ವಾಸುದೇವ ಪುತ್ತೂರಾಯರು ಮುಕ್ಳ ಪೂರ ಒಂಜಿ ಧೈರ್ಯ ಪ್ರೇರಣೆ ಆಶೀರ್ವಾದ ಅಂತ ಅವರ ಎಂಕ ಆ ದೇವರನ್ನ ಸೇವೆ ಮಾಂಪಣ ಒಂಚಿನ ಯೋಗ ಬತ್ತನ ಅವೇ ವರ್ಷಂತ ಉತ್ಸವಾದಿಗಳು ಜನಂಕ್ಳಿಗೆ ಮಸ್ತ್ ಕೈತೊಳು ಬತ್ತನು ಸಂತೋಷ ಬೇರೆ ಮಾಲಿಂಗೇಶ್ವರ ದೇವಸ್ಥಾನ ಚಾಕ್ರಿ ಮಲ್ತೊಂದಿತ್ತೇರಿ ಇನಿಕ್ಲ ಇರ ಮೋನೆ ತುನಗ ಸ್ತುತಿ ಮಲ್ಪೇರಿ ಅದಿ ಒರಿಲ ಬೊಕ್ಕ ಈ ಹಿರಿಯ ಕ್ಲಾನಂಚಿನ ಕುಂಬಳೆ ಶಂಕರದಾನ ನಡಿಗಳು ಬಾಬಾಡಿಗಳು ನಿತ್ತೇರಿ. ಆಕಳನ ಉತ್ಸವ ಏರೇನ ಒಂಜಿ ಪ್ರೇರೇಪಣೆ ಆತ್ನು. ಒಂಜಿ ವೃತ್ತಾಕಾರ ಪೂರ್ಣ ಚಂದ್ರನಂಚಿನ ಮೋರೆ ಐಟು ಒಂಜಿ ಮಲ್ಲ ಕುಂಕುಮದ ಬೊಟ್ಟು ಆಕಳು ದೇವೇರೆ ತರಟಿ ಈಡಿ ಬೆತ್ತಿ ರಾತ್ರಿ ಬೊಕ್ಷರೆ ಮುಟ್ಟಲ ಅನಾಯಾಸವಾದ ದೇವರು ತುಂಬಿತ್ತೇರಿ. ಅವು ಎಂಕ ಒಂಜಿ ಪ್ರೇರಣೆ ಆರೇನ ಹಸನ್ಮುಖನೇ ಎಂಕ ಒಂಜಿ ಪ್ರೇರಣೆ. ಈ ಇತ್ತೆ ಒಂಜೊಂಜಿ ಪ್ರದೇಶಗೂ ಒಂಜೊಂಜಿ ಜಾತ್ರೆದ ಕ್ರಮಕುಳಿಪು ಉಂಡು. ಪಡ್ಡೈದ ಬಡಕೈದ ಕ್ರಮಕುಳಿ ಬೇತೆ ಸೀರೆಡು ಪಟ್ಟೆ ಸೀರೆಡು ಕಚ್ಚವಾಡುನ ಕ್ರಮ ವಾದೇವರ ಅಣ್ಣ ಬ್ರಹ್ಮವಾಕ್ಯರ ಪಟ್ಟೆ ಸೀರೆಡು ಕಚ್ಚೆ ಅಟ್ಟೆದ ಅಳತೆಲ ಎಲ್ಯ ತುಂಬುನ ಆ ಶೈಲಿಲ ಬೇತೆ. ಅವಾಗ ನಮ್ಮ ಊರದ ಈ ವಿಶೇಷತೆ ಅವು ಎಂಚ ಪುತ್ರ ಅವು ಮುಂಡಾಸ್ತ ಕ್ರಮಲ ಬೇತೆ ಉಡುಪಿದಂಚಿ ಸೈಡ್ಗೆ ಪೋಂಡ ಅವು ಅಕ್ಲು ಕುತ್ತ ಮುಂಡಾಸ್ ಈ ಮುಂಡಾಸ್ತ ಒಳೆಯಿ ಪಾನಿ ಬೀಟ ಕುಳ್ಳುನು ಅವು ಅಕ್ಲು ಕೈ ಬಿಡ್ತು ಬೋನ್ಲ ನಲ್ತಿಲ್ಲ ಎಂಚಿನ ಅಂತಲ್ಲ ಅವು ಗಟ್ಟಿ ಗ್ರಿಪ್ ಕುಳ್ಳೋದಿಪ್ಪುನು. ನಮ್ಮ ಈ ಕುಂಬಳೆ ಸೀಮೆ ಪುತ್ತೂರು ಸೀಮೆದ ಮುಂಡಾಸ್ತ ಕ್ರಮನೇ ವಿಶೇಷ. ನಮ್ಮ ತರತ ಮಿತ್ತು ಪಾನಿ ಬಿಟ್ಟು ಕುಳ್ಳೋಣ. ಸೊ ಅವೊಂಜಿ ಬ್ಯಾಲೆನ್ಸ್ಡೇ ಪೋವುಡು ಹೊರತು ದೈವಾನುಗ್ರಹ ಪ್ಲಸ್ ಆ ಕರ್ತೃವಿನ ಮಾನಸಿಕ ತಯಾರಿ ಆಗ ದೇವರನ ದಯ ಒಂದೆತ್ತ ಮಿತ್ತು ಮಾತ್ರ ಈ ಉತ್ಸವ ಅಂತ ಕಾರ್ಯಕ್ರಮ ನಡಪುಣ. ಇಂಚಿದ ಮುಂಡಾಸ ಚಟ್ಟೆ ಒಂಜಿ ಪೀಠದ ಮಿತ್ತು ದೇವರನ ಪಾಣಿ ಬಿಟ್ಟದ ಇಲ್ಲ ಡೈರೆಕ್ಟ್ ಇಲ್ಲಕ ಐಕ್ ದಾಲ ಆಧಾರ ಇಜ್ಜಿ ಬೊಕ್ಕ ಈ ವಸ್ತ್ರಾಭರಣದ ಬಗ್ಗೆ ನಮ್ಮ ಪುತ್ತೂರು ಸೀಮೆತು ಶುಭ್ರ ಶ್ವೇತ ವಸ್ತ್ರ ಉಡುಪಿ ಕಟೀಲು ಇಂಚಿಗೆ ಪೂರ ಪೋಂಡ ಕೆಂಪು ವಸ್ತ್ರ ನೀಲಿ ವಸ್ತ್ರ ದೇವಿನ ಉತ್ಸವ ಸೀರೆನೇ ಕಚ್ಚೆ ಪಾಡ್ಬೇರಿ. ನಮ್ಮ ಮುಳ್ಪದ ಶುದ್ಧ ಶ್ವೇತ ವಸ್ತ್ರ ಬಿಳಿ ವಸ್ತ್ರ ವಾದೇವರನ್ನ ಶ್ವೇತ ಬಿಳಿ ವಸ್ತ್ರ ಧಾರಣೆ ಕೆಂಪು ಬ್ರಹ್ಮವಸ್ತ್ರ ಅಂದ ಅದಕ್ಕೆ ಮತ್ತು ಸೊಂಟಪಟ್ಟಿ ಅವು ಅಕ್ಲಕ್ಲನ ಅನುಕೂಲಂಕು ದೇವಸ್ಥಾನ ಇತ್ತಂದ ಐಕೆ ಸರಿಯಾತು ಬೆಳ್ಳಿದ ಸೊಂಟಪಟ್ಟಿ ಚಿನ್ನದ ಸೊಂಟಪಟ್ಟಿ ಕೈക്ക് ಬಳೆ ಕೆಕ್ಕಿಲ್ಗು ಗುಂಡು ಸರ ಅಂದ ವಿಶೇಷವಾದ ದೇವರನ ಉತ್ಸವ ಅಂತ ಪಾಡ್ನಂಚಿನ ಗುಂಡು ಸರ ಅಂತ ಅನ್ಪೇರಿ. ಅವು ಬಾಕಿ ಸಮಯ ಉಂಟು ದೇವರನ ಮೇಲ್ಡೆ ಇಪ್ಪುಡು ಉತ್ಸವ ಸಮಯ ಉಂಟು ಐನು ಬ್ರಹ್ಮವಾಕ್ಯರು ಪಾಡೋಣ ಒಂದು ಕ್ರಮ ದೇವರನ ಅಂಶ ಉತ್ಸವ ದೇವರನಾತೆ ಪ್ರಾಮುಖ್ಯತೆ ಆ ಪುರ್ತುಡು ಈರು ಪಾಡ್ನಂಚಿನ ನಾಮದ ವಿಶೇಷತೆ ಅವು ಈರು ಏರಡತುದು ಕಲ್ತನ ಅವು ಎನ್ನ ಸ್ವಯಂ ಸೃಷ್ಟಿ ಅವು. ಎಂಕ್ಲೆಗೆ ಭಾಗವತ ಸಂಪ್ರದಾಯ ಅಂದರೆ ಈ ಸಂಪ್ರದಾಯವಾದಿಗಳನ್ನ ಗೆತ್ತೊಂಡಾಗ ಎಂಕ್ಲೇನು ಕೆಲವರು ದೂರ್ಪೇರಿ ಏನು ಶಿವದೇವರನ ಉತ್ಸವಕ್ಕೂ ಅಡ್ಡನಾಮ ಪಾಡ್ಪೆ ವಿಷ್ಣು ದೇವರನಾಗ ಉದ್ದನಾಮ ಪಾಡ್ಪೆ
ಎಂಕ್ಲೆಗ್ ಭಾಗವತ ಸಂಪ್ರದಾಯ ಉಂಟು ಭಸ್ಮ ಧಾರಣೆಲ ಗೋಪಿ ಧಾರಣೆಲ ಎರಡ್ಲ ಉಂಡು. ಮಧ್ಯಾಹ್ನದ ದುಂಬು ಗೋಪಿ, ಗೋಪಿ ಮಧ್ಯಾಹ್ನದ ಬೊಕ್ಕ ಭಸ್ಮ. ಶಿವ ಶೈವಾಂಶ ಸಂಭೂತ ಉತ್ಸವ ಉಂಕ್ಲೆಗೆ ಅಡ್ಡನಾಮನೇ ಪ್ರಶಸ್ತ. ಶಿವೆ ಭಸ್ಮಧಾರಿ ಅಡ್ಡನಾಮ ಪಾಡ್ನ. ವೈಷ್ಣವ ದೇವರಿಗೆ ಉದ್ದನಾಮ ಐತ ಮಧ್ಯ ಉಂಟು ಕುಂಕುಮ ಅಂತ ಒಂಜಿ ಬೊಟ್ಟು. ಈ ನಾಮ ಪಾಡಿ ಬೊಕ್ಕ ಒಂಜಿ ದೇವರ ತುಂಬುನಾರ್ನ ವರ್ಚಸ್ಸೇ ಬೇತೆ ಬೇತೆ ಆಪುಂಡು. ಈರು ಪಾಡ್ನ ಚಿತ್ರ ಐಕ್ ತುಳುಟ್ಟು ಎಂಕಲ್ನ ಕೆಲವ ಚಣಿಲ್ ನಾಮ ಅಂದು ಅವು ಈ ಚಣಿಲ್ದ ಮಿತ್ತೊಂಜಿ ರಾಮದೇವರ ಬರೆ ಲೆಕ್ಕೊಂಡು ಮೂಜಿ ಬಿರಲ್ದ ಅಂಚ ರಟ್ಟೆದ ಮಿತ್ತದ್ದು ಬರ್ತದ ಅಂಗೈ ಮುಟ್ಟ ಈರು ಪಾಡ್ನ ಚಿತ್ರ ನಾಮ ಅವು ಮಸ್ತ್ ಜನತ ಬಾಯಿಡೆ ಅನ್ಕೇಂದೆ ದಯಪಂಡ ಇತ್ತೆ ಈರ್ನೆದುರು ಎಂಕ್ಲು ಪನ್ಪುಣಂದತ್ತು ಸರ್. ದೈವ ದೇವರ್ನ ಚಾಕರಿ ಮಲ್ಪುನಾಯಗ ಆತ ಗಣಸ್ತಿಕೆ ಬರಡುಂದಂಡ ಈ ನಮ್ಮ ಸಂಸ್ಕೃತಿ ಮಾತ ಒರಿಯೋದಂಡ ಒಂದು ಮಾತ ಆಚರಣೆ ಆಚರಣೆ ಖಂಡಿತ ಅವಡು. ಉತ್ಸವಾದಿಗಳು ಗರ್ಭಗುಡಿತ ದೇವರನ್ನ ಅಲಂಕಾರ ಅಂತದ್ದು ಪಿದೇಗೆ ತುಂಬತ್ತದು ತರಟು ತುಂಬುದು ಉತ್ಸವಾದಿಗಳೇನು ಕಾರ್ಯಕ್ರಮ ಮಾಪನ ಜಯಪಂಡ ಜನಗಳಿಗೆ ಗರ್ಭಗುಡಿಗೆ ನಮ್ಮ ದಕ್ಷಿಣ ಕನ್ನಡ ಈ ದಕ್ಷಿಣ ಭಾರತ ಉಂಟು ಜನಗಳು ಗರ್ಭಗುಡಿಗೆ ಪೋಪಣಂಚಿನ ವ್ಯವಸ್ಥೆ ಇದ್ದಿ. ಕಾಶಿ ದೇವಸ್ಥಾನಕ್ಕೆ ಪೋಂಡ ಗರ್ಭಗುಡಿಗೆ ಜನಗಳು ಅಂಗಿ ಪಾಟ್ಲ ಪೋಪೇರೆ ಮುಟ್ಟೋಳಿ ನಮ್ಮವಳು ಆ ವ್ಯವಸ್ಥೆ ಇದ್ದೇನೆಂತಾರ ಗರ್ಭಗುಡಿತ್ತು ದೇವರನ್ನ ಅಲಂಕಾರ ಅಂತದ್ದು ನಮ್ಮ ಜನಗಳಿಗೆ ದೇವರನ್ನ ದರ್ಶನ ಪೋಪಣ. ಸೊ ಆ ದೇವರನ್ನ ಉತ್ಸವ ಮೂರ್ತಿ ಅಲಂಕಾರ ಅಂತದ್ದು ಜನಗಳು ಭಕ್ತಿಗೆ ಐಕ್ ಕೈ ಮುಗಿಪುಣಂಚಿನ ಒಂದು ವ್ಯವಸ್ಥೆ ಒಟ್ಟಿಗೂ ಬ್ರಹ್ಮವಾಹಕೆಲ್ಲ ಐಕ್ ಪೂರಕವಾದ ಇತ್ತಂದ ಐಕ್ ಮೌಲ್ಯ ಜಾಸ್ತಿ ಬರ್ಪುಣು. ದಯಪಂಡ ವರ್ಷ ಇಡೀಕ ದೇವಸ್ಥಾನಗೂ ಬರಂದನ ಇಲ್ಲ ಆ ದೇವರಿನ ಪುರ್ಲುತು ಎರೆ ವರ್ಷಕ್ಕೆ ಒಂಜಿ ದಿನ ಬರ ಹೊಡಿತಾರೆ ಬರ್ಪೇ ಆತ್ ಭಕ್ತಿಡ್ ಆತ್ ಅಂಗಳಪುಡು ಬನ್ನಾಗ ಐಕ ಸರಿಯಾಯಿನ ಚಿತ್ರ ಉತ್ಸವಾದಿಲು ಮುಳ್ಳು ನಡತೊಂದಿತ್ತುಂಡ ಆಯನ ಭಕ್ತಿ ಆಯನ ಉಡಲ್ಡು ಶಾಶ್ವತ ತಾನು ಬೆಂದಿನೆಟ್ಟು ಒಂಜಿ ಪಡಿ ದೇವಸ್ಥಾನ ಕೊರ್ಕ ದೇವಸ್ಥಾನ ಅಭಿವೃದ್ಧಿ ಆವಡು ಪನ್ಪುಣ ಚಿತ್ನ ಆ ಸಂಬಂಧ ಭಕ್ತಿ ಬೊಕ್ಕ ಶಕ್ತಿದ ಸಂಬಂಧ ಖಂಡಿತವಾದ ನೆರೆಪುಂಡು. ಈ ಕಡೆ ಅನ್ಪನ್ಲೆಕ್ಕ ನಮ್ಮ ಊರುಡು ಈ ಪುತ್ತೂರು, ಸುಳ್ಯ, ಬೆಳ್ತಂಗಡಿ, ಕಾಸರಗೋಡು, ಕುಂಬ್ಳೆ ಸೀಮೆ, ಪುತ್ತೂರು ಸೀಮೆ, ನಮ್ಮ ಉಬಾರು ಈ ಆಸುಪಾಸು ಸುಳ್ಯ ಸೀಮೆ ಪಂಜ ಮೂಳು ಮಾತ ಸರ್ ಜಾತ್ರೆ ಏತೇ ದಿನತ್ತ ಜಾತ್ರೆ ಇಪ್ಪಾಡು ಇನ್ನು ದೇವರನ ಅಟ್ಟೆನ ತುಂಬುನಾರು ಬ್ರಹ್ಮವಾಹಕಿರು ದೇವರನ ಉತ್ಸವದ ಆ ಒಂಜಿ ಅಟ್ಟೆದ ಕೈ ಬಿಡ್ಪುಣ ಅಂದ್ ಬಾರಿ ಕಮ್ಮಿ. ಒಂಜೇ ದಿನ ತಾನಿ ಅಥವಾ ತೇರು ದಾನಿ ಅಂಚ ರಡ್ಡು ದಿನ ಅಂಚ ಮಾತ್ರ ದೇವರನ ಅಟ್ಟೆನ ತರೆಕ್ ದೀಬೊಕ್ಕ ದೇವರನ ತರೆಕ್ ದೀಬೊಕ್ಕ ಆರ್ ಕೈ ಬಿಡ್ಪುಣ. ಒಂದು ನಮ್ಮ ಊರ್ದು ಒಂಜಿ ನಂಬಿಕೆ ಎಂಚಿನ ಬಂಡ ದರ್ಶನತ್ತ ಬಲಿತಾನೆ ಕೈ ಬಿಡ್ಪುಣ. ಈ ದರ್ಶನತ್ತ ಬಲಿತ ಕ್ರಮ ಎಂಚ ಸರ್? ವಿಶೇಷವಾದ ಸೂಕ್ಷ್ಮತೆ ಏನು ಪರೋಣ ದರ್ಶನ ಬಲಿ ಪನ್ನಂಡ ನಮ್ಮ ದೇವರ ದರ್ಶನ ದೇವರ ನಮ್ಮ ದರ್ಶನ ಈ ಪರಸ್ಪರ ದರ್ಶನಕ್ಕೂ ದರ್ಶನ ಅಂದ್ರೆ ವಿಶೇಷತೆಗೆ ನೋಡಿ ಆ ಸೂಕ್ಷ್ಮ ಪೊರ್ತುಗೂ ಐನಿರಂಥ ಜಾತ್ರೆ ಇತ್ತಂದಲ್ಲ ದರ್ಶನ ಬಲಿ ಒಂದೇ ದಿನ ಮಾತ್ರ ಇಪ್ಪಣ ಆನಿ ದೇವರನ್ನ ಪಾದವನ್ನು ಮುಟ್ಟುದು ಪ್ರಾರ್ಥನೆ ಅಂತದ್ದು ದೇವರನ್ನ ನಮ್ಮ ಆವಾಹನೆ ನಮ್ಮ ಹೃದಯ ಉಂಟು ಗೆತ್ತು ಉಂಟು ಏಕಾಗ್ರತೆಗೆ ಅಳವಡಿಸೋದು ಕೈ ಬಿಡ್ತು ಉತ್ಸವ ದರ್ಶನ ಬಲಿ ಮಾಪುಣವೇ ನಮ್ಮ ಇಂಚಿದ ಸಂಪ್ರದಾಯ. ಅವು ಜನಗಳಿಗೆ ಮಸ್ತ್ ಹೃದಯಕ್ಕೂ ಮುಟ್ಟ ಆಕರ್ಷಣೆ ಭಕ್ತಿ ಈ ದರ್ಶನ ಬಲಿಟ್ಟು ಏತು ಸುತ್ತು ಎಂಚಕ್ರಮ ವಿಶೇಷವಾದ ದರ್ಶನ ಬಲಿಟ್ಟು ಮೂಜಿ ಸುತ್ತು ಸುರುಕು ಐಕ ಚಕ್ರ ಸುತ್ತು ಅಂತ ಪಣ್ಪೇರೆ, ಎರಡನೇದು ಶಂಖ ಸುತ್ತು ಅಂತ ಪಣ್ಪೇರೆ ಅಥವಾ ಸರ್ಪ ಸುತ್ತು ಅಂತ ಪಣ್ಪೇರೆ. ಶಂಖ ವಾ ರೀತಿ ಪುಣ ಅವೇ ರೀತಿ ದುಂಬು ಪೋತು ಪಿರವು ಬರಪುಣ ಮಧ್ಯ ಎದುರು ಪೋತು ಪಿರವು ಬರಪುಣ ಶಂಖ ರೀತಿ
ಅಥವಾ ಸರ್ಪ ಬಲಿ ಅಂತ ಪನ್ಪೇರು ಅಂಚಿ ಇಂಚಿ ಬೋಪ್ನು ಮೂಜಿನ ತಾತ ಓಡಂಬಲಿ ಅಂತ ಪನ್ಪೇರು. ಈ ಮೂಜಿ ಸುತ್ತುಡು ಇಡೀ ಆ ದೇವರು ಇಡೀ ಗ್ರಾಮಂತ ಈ ಸಮಸ್ತ ಜನಗಳೆಲ್ಲ ದರ್ಶನ ಅಂಪುವರು ಏನು ಪನ್ಪುಣ ಐಕೆ ಲೆಕ್ಕಾಚಾರ. ವಿಶೇಷವಾದ ದರ್ಶನ ಬಲಿಯಾತ ಬಟ್ಟಲು ಕಾಣಿಕೆ ಎಂದು ಒಂಜಿ ಕ್ರಮ ಇಜಂತೇರು. ನಮ್ಮ ಹಿಂದೂಯೇತರ ಸಂಸ್ಕೃತಿ ವರ್ಷಕ್ಕೂ ಕಡ್ಡಾಯವಾದ ಇದು ಕೊಡು ಪನ್ಪುಣ ವ್ಯವಸ್ಥೆಗಳು ಬಾಕಿ ಹಿಂದೂಯೇತರ ಸಂಪ್ರದಾಯ ಅಂತೂ ಉಂಡು, ವಂತಿಗೆ ಕೊಡು ಉಂಡು. ನಮ್ಮ ದೇವಸ್ಥಾನಗಳಲ್ಲಿ ನೀನು ಏರೆಗಳ ಪ್ರಚಾರ ಗೊತ್ತಿದ್ದಂತೆ ಒಂದೆತ್ತ ಕುಂದು ಕೊರತೆ ಆ ಒಂದುಂಡು. ಪ್ರತಿ ಒಂಜಿ ದೇವಸ್ಥಾನಕ್ಕಲ ಸೀಮೆ ದೇವಸ್ಥಾನಕ್ಕಲ ಗ್ರಾಮ ದೇವಸ್ಥಾನಕ್ಕಲ ನಮ್ಮ ವಾರ್ಷಿಕ ಆದಾಯ ಅಂತ ಕನಿಷ್ಠ ಶೇಕಡ ಒಂಜೇನು ಅವಳು ಬಟ್ಲು ಕಾಣಿಕೆ ದಾನಿ ಪಾಡ್ತೆ ದೇವರನ್ನ ಪ್ರಸಾದ ಗೆತನೋಡು ಉಂಡು. ಐಕೆ ಆ ಪ್ರಸಾದ ಬೆತ್ತದ ವರ್ಷ ಅಂತ ದರ್ಶನ ಬಲಿಯಾತ ಬಟ್ಲು ಕಾಣಿಕೆ ಮುಟ್ಟ ಅವು ನಂಗೆ ಶ್ರೀರಕ್ಷೆ. ಒಂಜಿ ವ್ಯಕ್ತಿಗೆ 1 ಲಕ್ಷ ಉತ್ಪತ್ತಿ ಇತ್ತಂದ್ರ 1,000 ರೂಪಾಯಿ ಕನಿಷ್ಠ 1,000 ರೂಪಾಯಿ ನಾವು ಬಟ್ಲು ಕಾಣಿಕೆ ಪಾಡೋಡು. ಅಂಚ ಆ ಗ್ರಾಮಕ್ಕೂ ಸಂಬಂಧಪಟ್ಟ ಒಂಜಿ ಆಜಿನೂದು ಇಲ್ಲಿತ್ತಲ್ಲ 1,000 ರೂಪಾಯಿದ ಲೆಕ್ಕ ಆಜಿನೂದು ಇಲ್ಲಿಗೆಲ್ಲ 1 ಲಕ್ಷ ರೂಪಾಯಿ ವಂತಿಗೆ ಬರ್ತಾನೆ. ಈ ದುಡ್ಡುದ ವ್ಯವಸ್ಥೆ ಆ ದೇವಸ್ಥಾನ ಅಂತ ಆ ನೈವೇದ್ಯಕ್ಕೂ ಅಕ್ಕಿ ಅರಿ ತೆಂಗಿನಕಾಯಿ ಅಲ್ಪದ ಅರ್ಚಕರಿಗೆ ಬೆತ್ತದ ವರ್ಷ ಅಂತ ಜಾತ್ರೆ ಮುಟ್ಟದ ಆಗು ಹೋಗುಗಳಿಗೆ ಈ ವ್ಯವಸ್ಥೆ ದುಡ್ಡದ ವ್ಯವಸ್ಥೆ ಆರ್ಥಿಕ ಸಂಪನ್ಮೂಲ ಕ್ರೋಢೀಕರಣ ಬೋಡತ್ತೆ ಒಂಜಿ ಕ್ರಮನು ಇಜೊಂತೇರಿ. ಮನುಷ್ಯ ರೂಪಕ್ಕೂ ನಮ್ಮ ಈ ಪ್ರಪಂಚಕ್ಕೆ ಬರ್ತಾನ ದೇವರ ಸೃಷ್ಟಿ ನಮ್ಮ ದೇವರಿಗೆ ಒವ್ಲ ಅಗತ್ಯ ಇದ್ದಿ ನಂಗೆ ದೇವರ ಕೊಳ್ಳಂಚಿನ ಆರ್ಥಿಕ ಅವಡು ದೇವರ ಕೊಳ್ಳಂಚಿನ ಪ್ರತಿಯೊಂದು ವಿಷಯ ಎಲ್ಲ ನಾವು ಐಟೆ ಕಿಂಚಿತ್ ಪಿರ ದೇವರಿಗೆ ಕೊಲ್ಪನಂಚಿನ ನಮ್ಮ ಹಿಂದೂ ಸಂಸ್ಕೃತಿ ಒಂದಕ್ಕೆ ನಮ್ಮ ಕೊರತೆ ಮಾತುಂಡ ಇತ್ತು ಕೆಲವರು ಪನ್ಪೇರು ಎನ್ನ ಒಂಜಿ ಉಂಗಿಲ ಅಡಕ್ಕದು ಪೋನು ಒಂದು ಎನ್ನ 1 ಲಕ್ಷ ಕಂಡದು ಪೋನು ಎನ್ನ 1 ಲಕ್ಷ ಅವಳು ಬಸ್ಸಲ್ಲಿ ಬೂಳ್ತು ಪೋನು ಅಂತ ಪನ್ಪೇರು. ಒಂದಕ್ಕೆ ಪೂರ ಮೂಲ ಕಾರಣ ಜನ ಬಂದ ನಮ್ಮ ದೇವರಿಗೆ ಕೊಲ್ಪನೆಯನ್ನು ಕೊಳ್ಳೋದ್ರಿಂದ ಅವು ವಿಚಲಿತವಾದ ಬೇತೆಗಡಿಟ್ಟು ನಷ್ಟ ಆಪುಂಡಕ್ಕೆ ಪಂಚಾಯತ್ಗೆ ಪ್ರತಿ ವರ್ಷ 1,000 ಅಕ್ಲು ಏತು ನಿಗದಿ ಮಾಂಪೇರು ಆತ ತೆರಿಗೆ ನಮಗೆ ಕೊಳ್ಳೋದ್ರಿಂದ ಬೆತ್ತದ ವರ್ಷ ಈಗ ಬಡ್ಡಿ ಸಮೇತ ಸೇರಿಸೋದು ನಮ್ಮ ವಸೂಲು ಮಾಂಪೇರು. ಅವೇ ರೀತಿ ದೇವರಿಗೆ ದೇವರ ಕೊಳ್ಳೇನು ನಮ್ಮ ದೇವರಿಗೆ ಕೊಳ್ಳೋದ್ರಿಂದ ಅವು ನಮ್ಮ ದೇವರನ್ನ ಸಾಲಂಕು ಋಣಿ ನಮ್ಮ ಭಾಗ್ಯಾಪ ಆ ಋಣ ಸಂದಾಯ ಅವು ಬಾಕ್ಯಾಪ್ರಿ. ಆ ಬಾಕ್ಯಾನು ಆಸ್ಪತ್ರೆಗೆ ಅಥವಾ ಬೇತೆ ಕಂಡದ ಪೂಪನುವ ಇಂಚಿನ ವ್ಯವಸ್ಥೆ ನಮ್ಮ ಏನು ವಿಶಾಲತೆ ಏರ್ಲ ಗ್ರಹಿತು ನೋಡಿ. ಸೊ ನಮ್ಮ ದೇವರಿಗೆ ನಂಗೆ ಸಿಕ್ಕಿದ ನಮ್ಮ ಆದಾಯ ಉಂಟು ಕನಿಷ್ಠ ಶೇಕಡ 1 ದೇವರಿಗೆ ಕೊಡೋಡು ಪನ್ಪುಣ ಎನ್ನ ಸಿದ್ಧಾಂತ. ಅದಕ್ಕೆ ಹಿರಿಯಕಲ್ನ ಪುರಾವೆಗಳ ಇಂಡು ನಮ್ಮ ಗ್ರಂಥಗಳೆಲ್ಲ ಇನ್ನು ಸೋಜಿಪೋತಾರೆ. ದೇವರನ್ನ ಅಟ್ಟೆ ಪ್ರಭಾವಳಿ ತುಳುಟ್ಟು ಪನ್ಪುಣ ಅಷ್ಟ ಪ್ರಭಾವಳಿ ಅಟ್ಟೆ ಪ್ರಭಾವಳಿ ದೇವರನ್ನ ಅಟ್ಟೆ ಅಂತ ಈ ಪುಷ್ಪ ಕನ್ನಡಿ ನೆನ್ನು ಕಟ್ಟುಣವೇ ಬಾರಿ ಮಲ್ಲ ಪ್ರಯಾಸದ ಕೆಲಸ ಬುಕ್ಕ ಇಕ್ ಬಾರಿ ತಾಳ್ಮೆ ಬೋಡು ಸರ್ ಬುಕ್ಕ ಅವು ಬಾರಿ ಒಂಜಿ ಕಲೆ ಒಂಜಿ ಅಟ್ಟೆನು ಬೇತೆ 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 ಬಿಡಿ ಭಾಗಳುಲ್ಲ ಐಟ್ ಐನು ಒಂಜೊಂಜೇನೆ ಸೇರ್ಸಾದು ಎಲ್ಲಿಯ ಬಲಿ ಮೂರ್ತಿನ ಆತ ಮಲ್ಲ ಮಲ್ತದು ಐನೊಂಜಿ ಐಕೊಂಜ ಅಲಂಕಾರ ಬರೋಡು ಅಂಡ ಬಾರಿ ಪೊರ್ಲುದ ಕಲೆ. ಈ ಅಟ್ಟೆ ಕಟ್ಟುಣವು ಈರು ಏರೆಡ್ದು ಕಲ್ತನ ತೂದು ಕಲ್ತನ ಆತ ಐಕೀರ್ನ ಕೊಡುಗೆ ಎಂಚಿನ ಬೊಕ ಐತ ಒಂಜಿ ಆತ ಬಿಡಿ ಭಾಗಗಳು ಉತ್ಸವದ ಅಂಗ ಏನು ದೇವರ ತುಂಬನಂಚಿನ ಒಂಜಿ ವ್ಯವಸ್ಥೆನೇ ಎಂಕ್ ದೈವದತ್ತ ಏನು ಸುಮಾರು ಜನಕ್ಕೂ ಕಲ್ಪ ಒಂದಿಲ್ಲ ಅಭ್ಯಾಸ ಒಂದಿಲ್ಲ ಬಟ್ ಎಂಕ್ ದೈವದತ್ತ ಖಂಡಿತ ಖಂಡಿತ ಏನು ದೇವರ ತುಂಬನ ಎಂಚ ಅಂತ ಹೇಳ್ತಾ ಕಲ್ತಿದ್ರಿ, ಅಲಂಕಾರ ಮಮ್ಮನ ಎಂಚ ಹೇಳ್ತಾ ಕಲ್ತಿದ್ರಿ. ಪುಷ್ಪ ಕನ್ನಡಿ ಪಂಡ ನಿಜವಾದ ಅವು ಮರತ್ತ ಒಂಜಿ ಫ್ರೇಮ್ ಐಕ್ ಅನಾದಿ ಕಾಲ ಉಂಟು
ದಂಡೆಗೆ ಅರಿಸಿಂಜವು ನಿಟ್ಟೇರು ಅರಿತ ದಂಡೆ ಓಹೋ ಅವು ಭಯಂಕರ ದಿನ ಓಹೋ ಈ ನಿಖಲ ಮಂಗಳೂರು ಉಳ್ಳಾಲ ಸೈಡ್ಗೆ ಪೋಂಡ ಕೇಪಳ ಪೂತ ದಂಡೆನೇ ಮಾಪೇರು ಕೊಳಲಿ ದೇವಸ್ಥಾನ ಕೊಳಲಿ ದೇವಸ್ಥಾನ ಉಂಟು ಉಳ್ಳಾಲ ಸೋಮೇಶ್ವರ ದೇವಸ್ಥಾನ ಉಂಟು ಕೇಪಳ ಹೂ ತುಳಸಿತನೇ ದಂಡೆ ಓಹೋ ಅವು ಒಂಜಿ ದಂಡ ಮಾಲೆ ಸುಮಾರು 15 ಕಿಲೋ ಬರ್ಪುಣವು ಓ ಇತ್ತೆ ಅವು ಕಾಲದ ವ್ಯವಸ್ಥೆ ಚೇಂಜ್ ಆಗಲಿಕ್ಕ ಇತ್ತೆ ಒಳಿ ಐನು ಪರ್ತಿ ಸಿಂಜೋತು ಪರ್ತಿದ ದಂಡೆ ಅಂತಂದು ಇಲ್ಲೇರು ಈ ದಂಡೆದ ಮಧ್ಯಭಾಗ ಉಂಟು ಸತ್ತಿಗೆ ಎರಡು ಬರಿಟ್ಟು ಮಕರ ಬಟ್ಲೆ ಐದು ಸಿತ್ತು ನಗಲ್ ಬಾಯಿ ಪನ್ಪೇರು ಬೆತ್ತು ನಾನಾ ರೀತಿಯ ಚಿನ್ನ ಬೆಳ್ಳಿದ ಪುಷ್ಪಗಳು ಅಲಂಕಾರಿಕ ಗುಬ್ಬೆಗಳು ಪಟ್ಟಿ ಕೊತ್ತಂಬರಿ ಸರ ಕೇದಗೆ ಮಾಲೆ ಬೋಳುಗುಬ್ಬಿ ಸಪ್ತಗುಬ್ಬಿ ಈಗ ಸುಮಾರು ಪುದಾರಗಳು ಉಂಟು ಬಳ್ಳಿದ ಕಟ್ಟಗಳು ಒಂದೇನು ಪೂರ ವ್ಯವಸ್ಥಿತವಾದ ಜೋಡಿಸೋದು ಪಟ್ಟೆ ನೂಲು ಕಟ್ಟಿದು ಪುಷ್ಪ ಅಲಂಕಾರ ಮಾಂತ ತಾನಾಗ ಅದಕ್ಕೆ ಪುಷ್ಪ ಕನ್ನಡಿ ಈ ಪುಷ್ಪಕ ಪಾಡ್ನೆ ಥರನೇ ಪುಷ್ಪ ಕನ್ನಡಿ ಇದ್ದೆ ನಾವು ಬೆಳ್ಳಿ ಕನ್ನಡಿ ಚಿನ್ನದ ಕನ್ನಡಿ ಅವ್ರಲ ಪಾಪು ಬೆಳ್ಳಿ ಕನ್ನಡಿ ಅವ್ರಲ ಪಾಪು ಸಾಲಂಕೃತವಾದ ಅದಕ್ಕೆ ಜನಗಳಿಗೆ ಭಕ್ತಿ ಶ್ರದ್ಧೆ ಬರ್ಪಂಚ ಪುಷ್ಪನು ಜೋಡಣೆ ಮಾಂತದ ಅಲಂಕಾರ ಅಂತಂದ ಅದಕ್ಕೆ ಪುಷ್ಪ ಕನ್ನಡಿ ಅಂತ ಅನ್ಪೇರು ಸಾಮಾನ್ಯವಾದ ಒಂದು 30-40 ಕಿಲೋ ಭಾರ ಅಂತ ಪುಷ್ಪ ಕನ್ನಡಿದ ಸಾಮಾನ್ಯ ಬರಪುಣು ನಮ್ಮ ಭಕ್ತಿ ಶ್ರದ್ಧೆ ಇತ್ತಿಂದ ನಮ್ಮ ನಂಬಿಕೆ ಇತ್ತಿಂದ ಗುಲಾಬಿ ಪೂತ ಆತ ಹಾಗುರಲ್ಲ ಆಪುಣು ಒಂದು ಎನ್ನ ಸ್ವಂತ ಅನುಭವ ಪುತ್ತೂರು ಬೀರಬಂಗ್ಲಗೆ ಪೋನಾಗ ಪಿದಾರ್ನಾಗ ಇಂಚ ಮುಂದೆ ಪೋಪುಣ ಅಂದ್ಪಣ್ಪುಣ ಒಂಜಿ ಪೋಡಿಗೆ ಬಟ್ ಏಕಾಗ್ರತೆ ಎಡ್ಡೆಲ್ಲ ಹಾಳ ಶಿವನ ಇನಿಕೆ ಮಾಲಿಂಗೇಶ್ವರ ಅಂದ ಕೈ ಮುಗಿತು ಪಿದಾರ್ಲ ಎನ್ನ ಅನುಭವ ಒಂಜಿ ಗುಲಾಬಿ ಪುಷ್ಪನು ಬೀರಬಂಗ್ಲಟ್ಟು ಕೊಡೋದು ಜಪ್ರ ಇಲ್ಲಕ ಆತನೇ ಒಂದು ಎನ್ನ ಸ್ವಂತ ಅನುಭವ ಈರು ಸಾಧಾರಣವಾದ 40 ವರ್ಷಗಳ ಜಾಸ್ತಿ ದೇವರನ್ನ ಚಾಕ್ರಿ ಮಲ್ತನಾರು ಅವಾಗ ಈತ್ ವರ್ಷದ ಇವ್ರನ್ನ ಸುದೀರ್ಘವಾಯಿನ ಚಿತ್ತನ ಪ್ರಯಾಣೋಡು ಏತ್ ದೇವಸ್ಥಾನೋಡು ಇರಿಗೆ ಅವಕಾಶ ತಿಕ್ಕದುಂಡು ಏತ್ ದೇವಸ್ಥಾನೋಡು ಇರು ಚಾಕ್ರಿ ಮಲ್ತಿಪ್ಪರು ಸರ್ ಈ 40 ವರ್ಷದ ಸುದೀರ್ಘ ಪ್ರಯಾಣ ಉಂಟು ಒಂದು 125-130 ದೇವಸ್ಥಾನ ಉಂಟು ದೇವರ ಸೇವೆ ಮಾಪನಂಚಿನ ಒಂದು ಯೋಗ ಭಾಗ್ಯ ಪುತ್ತೂರು ಶ್ರೀ ಮಾಲಿಂಗೇಶ್ವರ ದೇವರಿಗೆ ಅನುಗ್ರಹಿಸುತ್ತಾರೆ ವಿಶೇಷವಾದ ಕುಂಬಳ ಸೀಮೆ ಪುತ್ತೂರು ಸೀಮೆ ಇಂಚಿ ಸಕಲೇಶ್ಪುರ ಹಾಸನ ಇಂಚಿ ಸುಬ್ರಹ್ಮಣ್ಯ ಸುಳ್ಯ ತೊಡಿಕಾನ ಮಂಗಳೂರು ಉಳ್ಳಾಲ ಕಾರ್ಕಳ ಈತ ಕ್ಷೇತ್ರಗಳಿಗೆ ಏನು ಸಂಚಾರ ಮಾಡ್ತದೆ ವಿಶೇಷವಾದ ದೇವರ ಸೇವೆ ಮಾಡ್ತದೆ ಏನೇ ಐತೆ ದೇವರ ಅನುಗ್ರಹ ಪಡೆಯುವಂತೆ ಅಂತ ಪನ್ಯಾರ ಹೆಮ್ಮೆ ಆಪನು ಯಾನ್ ಈ ಪುತ್ತೂರದ ಪರಿಸರಡೆ ಯಾನ್ ಮಸ್ತ್ ಜನಕ್ಕಳನ್ನ ಬೈಡಿರ್ನ ಪುದರ್ನ ಕೇಂದೆ ಇರ್ನ ಮಿತ್ ಅಭಿಮಾನವನ್ನು ಅಕ್ಕಳು ಎಂಕಲ್ಡ ಪಂಡ್ಪೇರು ದಯಪಂಡ ಈರು ನೆಲ್ಲಿತ್ತಾಯಿರ ನಿಕ್ಲೆಟೋರಿ ಪುತ್ತೂರಾಯರೊಂದು ಉಳ್ಳೇರತ್ತ ದೇವರು ತುಂಬ ಅಂಚನೆ ಪಾತೆರ ಶುರು ಆಪುಂಡು ಕೆಲವು ದಿಕ್ಕಡು ಏತ ದಿಕ್ಕಡು ಇರ್ಲ ಶಿವಳ್ಳಿ 6 ಉಳ್ಳೇರತ್ತ ಆರೇನ ಪರಿಚಯ ಉಂಡ ನಿಂಚ ಜನಕ್ಕುಳ್ನ ನಡುಟೆ ಆಪುಣಂಚಿತ್ತಿನ ಉತ್ಸವಡು ದೇವರನ ಅನುಗ್ರಹ ಎತ್ತು ಮುಖ್ಯನ ಜನಪ್ರೀತಿಲ ಅತೇ ಮುಖ್ಯ ಸರ್ ಆ ಜನಪ್ರೀತಿ ನೀರು ಸಂಪಾದನೆ ಮಲ್ತನಾರು ಓಳು ಪೊಂಡಲ ಇರೇನು ಜನಕ್ಕಳು ಗುರುತಿಸಬೇಡಿ ಅಪಂಡ ಜನಕ್ಕಳು ಈರೇನು ಎಂಚ ಅಭಿಮಾನುಡು ಈರೇನು ಇನಿಮುಟ್ಟಲ ದೀವೊಂದೇರು ಇರ್ನ ಜನಪ್ರೀತಿದ ಬಗ್ಗೆ ಜನಕ್ಕುಳ್ನ ಬಗ್ಗೆ ಅಕ್ಕಳು ಈರೇನು ಮೆಚ್ಚಿನ ಬಗ್ಗೆ ಇರ್ನ ರಡ್ಡು ಪಾತೆರೆ ಅಂತ ವಿಶೇಷವಾದ ಏನ ಉತ್ಸವದ ವಿಡಿಯೋ ತುಣುಕು ಅವು ಪ್ರಪಂಚದಾದ್ಯಂತ ಉಂಟು ಖಂಡಿತ ಅಮೇರಿಕಾಡ್ ಇಂಗ್ಲೆಂಡ್ ಸೌದಿ ಓಳು ಪೋಣ ಆ ವಿಡಿಯೋ ಅಂತ ಒಂದು ಕಳಪುಡು ಕ್ಲಿಪ್ಪಿಂಗ್ಸ್ ಇಂಕ್ ಏನು ನೆಟ್ಟು ಸಂಪಾದನೆ ಮಾದನ ಅಭಿಮಾನಿಗಳ ಒಂಜಿ ವಿಶ್ವಾಸ ಮಾತ್ರ ಸೊ ವಾವೂಡು ಪೋಂಡಲ
ಪುತ್ತೂರು ನಮಸ್ಕಾರ ಅಂತ ಗುರುತಿಸೋಪಂಚಿನ ಒಂದು ವ್ಯವಸ್ಥೆ ಇಂಕ ದೇವರ ಅನುಗ್ರಹ ಅಂತ ಕೊಡ್ತೀರಿ. ಇತ್ತೀಚೆಗೆ ಕಳೆದ ವರ್ಷ ಒಂದು ವಿಶೇಷ ದಿನ ಇನ್ನು ಮಗನ ಮದುವೆಗೆ ಜವಳಿಗೆ ಪರಗಿ ಉಡುಪಿತ್ರ ಅಂಚಿ ಬ್ರಹ್ಮಾವರಂಕು ಒಂದು ಜವಳಿದ ಅಂಗಡಿ ಪೋನ ಇಂಕ್ಲು ಇಲ್ಲದಕ್ಕೆ ಪೂರ ಪೋತು ಅವಳು ಪೋತು ಅಂಗಡಿದ್ರೆ ಕಾರ್ ಅಂತ ಅನ್ನೋಗನೆ ಒಳ್ಳೆಯಿತ್ತು ಸ್ವಾಮಿ ನಮಸ್ಕಾರ ಬನ್ನಿ ಎಂದು ಆಕಳು ಸ್ವಾಗತ ಅಂತೀರಿ. ಈಗ ಭಾಳ ಶಾಕ್ ಎಲ್ಲ ಮೂಲಿಗೆ ಏರಿಯನ್ನು ಗುರ್ತಂತಾಕಳು ಇನ್ನು ಬ್ಯಾಗ್ ಸಮೇತ ಪೂರ ಪತಂಬ ಹೋಯ್ರಿ ಅವಳು ಪೋತು ಕುಳ್ಳೆ ಬಂದಿರಿ ಹಾಲ್ಡ್ ಕುಳ್ಳು ಏರಿ ಆಕಳ ಓನರ್ ಫೋನ್ ಅಂತ ಹೊಳಿತೀರಿ. ನೋಡಿ ಇವರು ಪುತ್ತೂರಲ್ಲಿ ದೇವರವರು ಅವರು ಒಂದು ಎಂಕಲ್ನ ಪರ್ಚೇಸ್ ಪೂರ ಆತು ಒಂಜಿ ಲಕ್ಷ ಅಂತ ಜವಳಿಗೆ ಎತ್ತಿನ ಒಂದು 10-15% ಎಂಗೆ ಲೆಸ್ ಅಂತದೆ ಪಿದಾಡ್ನಾಗ ಹಾಲ್ಡ್ ಕುಳ್ಳೋತು ಪೂರೆಲ್ಲ ಬರ್ತದೆ ಹೆಂಗೆ ಶಾಲ್ ಪಾರ್ತು ನಮಸ್ಕಾರ ಅಂತದೆ ಒಂಜಿ ಪುಷ್ಪಂದ ಮಾಲೆ ಪಾರ್ತು ಏನನ್ನು ಗೌರವಿಸುವಿರಿ. ಅಪ್ಪಾಗ ಜನಂಕಳೇ ಮೆಚ್ಚಿನ ವ್ಯಕ್ತಿ ಏನು ಅನ್ಪಂಡು ಹೆಂಗೆ ಭಾಳ ಸಂತೋಷ ಒರಿಯೊರಿಯಾಗ್ಲ ಆಯಾನ ವೃತ್ತಿ ಬದುಕುಡು ಪಂಡ ಈರ್ನ ಈ ಚಾಕರಿನ ವೃತ್ತಿ ಬದುಕು ಎಂಕ್ಲ ಪಣಿಯರೆಜ್ಜಿ ಅವು ಒಂಜಿ ಸೇವಾ ಬದುಕು ಒಂಜಿ ವೃತ್ತಿ ಬದುಕು ಅಂದತ್ತು ಐಟ್ ತಿಕ್ಕನ ಅಯ್ಯೋಜಿಡು ನಮ್ಮ ಜೀವನ ಮಲ್ಪುಣ ಅತ್ತಂದೆ ಎನ್ನು ಈತೆ ಕೊರಡು ಪಂಪುಣ ನರಮ ನೀರು ಖಂಡಿತ ಒತ್ತಲತ್ತು ಕೊರ್ನೇನು ದೇವರನ ಚಾಕರಿ ಮಲ್ತಿ ಬುಕ್ಕ ಪ್ರಸಾದ ಅನ್ನೋದು ತಂದು ಬತ್ತಿನಾರು ಪ್ರಸಾದಡು 1 kg ಬಜಿಲ್ದ ಪಂಚಾಯತ್ ತಿಕ್ಕಲ ಪ್ರಸಾದನೆ ಈತಿಯಲ್ಲಿ ಗಂಡ ತಿಕ್ಕಲ ಪ್ರಸಾದ ಆಯ್ತು ಮೌಲ್ಯ ಏರ್ಲ ಕಟ್ಟಿನ ಹೆಜ್ಜಿ ಅಪ್ಪಂಡ ಈರ್ನ ಈತ್ ಸಾಧಾರಣ 40 ವರ್ಷ ದೇವರು ತುಂಬುದಾರಿ ಅನುಭವ 40 ವರ್ಷದ ಅನುಭವ ಉಂಡು ಇದೀಗ ಈರ್ನ ಈತ್ ಸುದೀರ್ಘವಾಯಿನಂಚಿತ್ನ ದೇವರನ ಚಾಕಿರಿದ ಈ ಜೀವನೋಡು ಇರೆಗ್ ಮರಪೇರ್ನೆ ಆವಂದನಂಚಿತ್ನ ಈರ್ನ ಸಾಧನೆ ಇಪ್ಪು ಅಥವಾ ಈರ್ನ ವಿಶೇಷ ಅನುಭವ ಇಪ್ಪು ಅವು ಓವು ಪುತ್ರ್ಯಾರೆ 1985 ಇಸ್ವಿಡಿ ಏಪ್ರಿಲ್ 17 ಸುರೂತ ರಥೋತ್ಸವ ಪುತ್ತೂರುಡು ಸುರೂತ ರಥೋತ್ಸವ ಶಂಕರನಾಡಿಗಳು ಕುಂಬಳೆ ಬಾಬಾಡಿಗಳು ದರ್ಶನ ಬಲಿಗೆ ಬರ್ತಿರ್ತೀರಿ ಅಕ್ಕಲ್ದ ನಮಸ್ಕಾರ ಅಂತದ್ದು ಇಂಕ್ಲು ಇನಿ ರಥೋತ್ಸವ ಸೂತು ಇಂಕ ಆಶೀರ್ವಾದ ಕೊಡುವುದು ಏನು ಅಕ್ಕಲ್ದ ರಿಕ್ವೆಸ್ಟ್ ಮಾಡ್ತೊಂಡಿಗೆ ಆಕಳು ಬೈಯಾಗ ರಥೋತ್ಸವಕ್ಕೆ ಎಂತತಿ ರಥೋತ್ಸವ ಸೂತು ಮೆಚ್ಚುಗೆ ವ್ಯಕ್ತಪಡಿಸೋದು ಇಂಕ ಆಶೀರ್ವಾದ ಅಂತಲೂ ಇನ್ನು ಒಂಜಿ ಅವಿಸ್ಮರಣೀಯ ದಿನ ದೇವರನ್ನ ವಿಜೇತ ಅಂಗಣಕ್ಕೆ ಕೊಣತ್ತೆ ತರಟಿ ಇಡ್ತು ಅಲ್ಪತ್ತು ಕೈ ಬಿಡ್ತು ದೇವಸ್ಥಾನಕ್ಕೆ ಒಂಜಿ ಪ್ರದಕ್ಷಿಣೆ ಆಯ್ತು ರಾಜಾಂಗಣಕ್ಕೆ ಹೋತು ರಾಜಾಂಗಣ ರಥೋತ್ಸವ ಅಂತ ವಿಶೇಷ ಉತ್ಸವ ಮಾಡ್ತದೆ ರಥಂತು ಮಿತ್ತು ಮುಟ್ಟ ಕೈ ಬಿಡ್ತು ಕೊಣತು ಅವಳು ದೇವರನ್ನ ಅಕ್ಳುವೆ ಗೆತ್ತನ್ನ ಹೊರತು ಏನ ಕೈ ಪತ್ತಂತೆ ಉತ್ಸವ ಅಂತೆ ಅವು ಶಂಕರದಾನಗಳಿಗೆ ಭಾಳ ಖುಷಿಯಾನ ಆಕಳು ಇನ್ನು ಬೆರಿದಟ್ಟದೆ ಇನ್ನು ನಾವು ಕುಂಬಳೆಯವರು ಬರುವ ಅಗತ್ಯ ಇಲ್ಲ ಇಲ್ಲಿ ಪುತ್ತೂರವರೇ ಸಾಕು ಒಂದು ಪನ್ನಂಚಿನ ಒಂಜಿ ಪಾತ್ರ ಇಂಕ ಅವಿಸ್ಮರಣೀಯ ಪ್ರಶಸ್ತಿ ಸಿಕ್ಕಲೇಕ ಪುತ್ತೂರು ಬಿಡ್ತು ಸವಣೂರು ವಿಷ್ಣುಮೂರ್ತಿ ದೇವಸ್ಥಾನ ಉಂಟು ಸುರೂತ ದರ್ಶನ ಬಲಿ ಏನು ಮಾತ್ರ ಎಂಕಿ ಒವೇ ಹಿನ್ನೆಲೆ ಇದ್ದೇನೆ ದೈವದತ್ತವಾದ ಬತ್ತನೆ ಥರ ಅವಳು ಸುರೂತ ದರ್ಶನ ಮಾಡಿ ಮಾತ್ರ ಇಂಕ ಭಾಳ ಅವಿಸ್ಮರಣೀಯ ದಿನ ಅವು ಮಸ್ತ್ ಜನಂಕ್ಳಿಗೆ ಅಲ್ಪತ್ತು ಪುತ್ತೂರು ಬೆತ್ತದ ವರ್ಷ ಅಂತ ಇಂಕ ಅವಳು ಎರಡು ಕಾಯ ಮಾತು ಗೆತ್ತೊಂಡೆ ಹಾಕಳು ಒಂದು ವಿಶೇಷ ಅನುಸ್ಮರಣೀಯ ದಿನ ಒವೇ ಒಂಜಿ ವೃತ್ತಿ ಬದುಕು ಒರಿಯಂತದ್ದು ನಮ್ಮ ಕಲ್ಪನಾ ಸರ್ ನಮ್ಮಂತದ್ದು 1000 ಜನ ಕಲ್ಪುವೇರು ಅಂಚ ಈರು ಪುತ್ತೂರುಡಂತೂ ಇರು ಮಸ್ತ್ ಪುದರ್ಪಡಿನಾರು 10 ಊರುಡ್ಲ ಅತೇ ಪುದರ್ಪಡಿನಾರು ದೇವೇರೇನು ತುಂಬನ ವಿಷಯಡು ಇಂಚನೇಂದು ಪಂಡದು ಇರಗೆ ಆಯ್ನಂಚಿತ್ನ ಅಭಿಮಾನಿಗಳು ಇತ್ತೆಲ್ಲ ಉಳ್ಳೇರು ಇರ್ನ ಪ್ರತಿ ದರ್ಶನ ಬಲಿತು ಇನಕ್ಲು ಉಳ್ಳೇರು ಆರು ಇನಿ ಓಡೆ ಪೋಪೇರು ಯಾನ ಆಡೆ ಪೋಪೆ ಎಲ್ಲೇ ಓಡೆ ಪೋಪೇರು ಆಡೆ ಪೋಪೆ ಅಂಚ ಬತ್ತು ನಕ್ಲು ಉಳ್ಳೇರು ಇರ್ನ ಬೆರಿಯೆ ಪಂಡ ಇರ್ನ ಧರ್ಮ ಇರ್ನ ಪ್ರತಿಭೆಗೆ ಅವು ಸಾಕ್ಷಿ ಅದ್ಯಾನ್ ಪಣ್ಣ ಇಂಚ ನಿಕ್ಲೆನ ತಲೆಮಾರು ಹಿಡ್ದು ಬೊಕ್ಕ ನನತ್ತ ತಲೆಮಾರಿನ ಇರು ತೂವೊಂದಿಪ್ಪುಣಾರಿತ್ತೆ ಆ ಹಿಡ್ದು ಬೊಕ್ಕದ ತಲೆಮಾರಿನ ಪುಳ್ಳಿನ ರೂಪೊಡಿ ಇರ್ನ ಕುಟುಂಬೋಡಿ ಮತ್ತು ತೂವೊಂದುಳ್ಳಾರು ಅಪ್ಪಾಗ ನನತ್ತ ತಲೆಮಾರು
ದೇವರನ ದೈವದ ವಿಷಯಡು ಚಾಕಿರಿ ಮಲ್ಪುನಕ್ಲೆಗ್ ಈರ್ನ ಅನುಭವ ಈರ್ನ ಕೆಬ್ಬಿ ಪಾತ್ಯರ ಇರು ದಾಯ್ತ ಪಣ್ಯರೆ ಇಚ್ಛೆ ಪಡ್ಪಾರು ಸರ್. ಯಾನು ಏನು ಈ ವೃತ್ತಿಗೆ ಬರೆಯರ ದುಬ್ಬು ಎನ್ನ ಹಿರಿಯಾಕಲ್ದ ಸುಮಾರು ಜನಂತ ಕೇಂದೆ ಎಂಕ್ಲ ದೇವ್ರ ತುಂಬಿರ ಅಭ್ಯಾಸ ಮಾಂಪಡು ಕಲ್ಪೋಲೆ ಪ್ರತಿಯೊರಿಯಲ್ಲ ಓ ಇನ್ನ ತಾವನು ಮಗ ಅವು ಬಂಗಂಡು ಅವು ಇನ್ನ ತಾವನು ಎನ್ನ ಹಿರಿಯಾಕುಲ್ಲ ಪೂರ ಸಜೆಷನ್ ಕೊಳ್ತಾನೆ ಹೆಂಗೆ ಅವೆ ಆಂಡ ಕಲ್ಪೋಡು ಪಂಪನ ಆಟ ಏಕಾಗ್ರತೆ ಇತ್ತು ದೈವದತ್ತವಾದ ಆ ವಿದ್ಯೆ ಹೆಂಗೆ ಬರ್ತನು ಇಡೀ ಏನು ಎನ್ನ ಶಿಷ್ಯವರ್ಗ ಅಂದು ಒಂದು 10-15 ಜನಗಳಿಗೆ ಇದನ್ನು ಕಲ್ಪುವಂತಿಲ್ಲ. ಈ ವೃತ್ತಿ ಎನ್ನ ಒಟ್ಟಿಗೆ ಅಂತ್ಯಾವರ ಬಲ್ಲಿ ದುಂಬುದ ಜನ್ರೇಷನ್ಗಳಂದು ಉಳಿಯೋಡು ಎನ್ನ ಕುಟುಂಬದ ತಕ್ಕಲಿಗೆ ಕಲ್ಪುವಂತಿಲ್ಲ. ಎನ್ನ ಪುಲ್ಯಾಪನ ಎಲ್ಲ ಐತೆ ಈ ವೃತ್ತಿನೇ ಇಲ್ಲೇ ಭಾಳ ಸಂತೋಷ. ಶಿಷ್ಯವರ್ಗ ತಕ್ಕಲಿಗೆ ಸುಮಾರು ಜನ ಕಲ್ಪೋತೆ ಅವು ಒಂಜಿ ನೆಮ್ಮದಿ ಎಂಕ್ ಕಲ್ಪರ ಅವಕಾಶ ಇದ್ದಿದ್ದನ್ನ ಕಲ್ಪನಕ್ಳಿಗೆ ಅವಕಾಶ ಮಾಂತ್ಕೊಳ್ತೇನೆ ಅಂದ್ಬಿಟ್ಟು ಎಂಕೊಂಜಿ ನೆಮ್ಮದಿ. ಉತ್ಸವಂತ ವಿಶೇಷತೆಯನ್ನು ಅರ್ಥ ಮಾಡ್ತಾ ನೋಡು, ಧಾರ್ಮಿಕತೆಯನ್ನು ಉಳಿತು ನೋಡು. ಸಮಾಜ ಉಂಟು ವಿಶೇಷ ವ್ಯಕ್ತಿ ಆತು ಉಳಿಯೋಡು. ದೇವರ ತುಂಬನೇ ಅವಳು ಬೋದು ಹೋಟ್ಲು ಕಾಪು ಬರ್ಪಣ ಸಂತೆಡು ಚರ್ಮುರಿ ತಿನ್ಪುನ ಇಂಚಿನ ವ್ಯವಸ್ಥೆಗಳೇನು ಕಮ್ಮಿ ಮಾಡ್ತದ್ದು. ಧಾರ್ಮಿಕತೆಗೆ ಒತ್ತು ಕೊಳ್ತು ವಿಶೇಷವಾದ ಆ ವೃತ್ತಿಗೆ ಗೌರವಲ ಮತ್ತು ಪ್ರತಿಫಲ ಅಪೇಕ್ಷೆ ಇದ್ದಂತೆ ಮಾಂಪುಡಂಚಿನ ಕೆಲಸನೇ ಈ ಬ್ರಹ್ಮವಾಹಕಂತ ವೃತ್ತಿ. ನಮ್ಮ ಕೆಲಸಂಕು ಮೆಚ್ಚಿದ ಗೌರವಧನ ಕೊರಡು ಹೊರತು ನಮ್ಮ ಐಕ್ಯ ಸಂಭಾವನೆಗೆ ಬಯಸರ ಬಲ್ಲಿ ಒಂದು ದುಂಬದ ತಲೆಮಾರುಗಳ ಏನು ಕೊಳ್ಪಂಚಿನ ಹಿತ ನುಡಿ. ಪುತ್ರರೇ ಯಾನ್ ಎಕಡೆ ಪನ್ಲೆಕ್ಕ ಹಿರಿಯ ಕುಲ್ನ ಜೀವನದ ಅನುಭವನೆ ಎಂಕಲ್ನಂಚಿತ್ನ ನನ್ನ ಕಿರಿಯಕ್ಲೆಗೆ ಸಾದಿ ದಾರಿದೀಪ ಖಂಡಿತ ದಾಯಪಂಡ ನಿಕ್ಲು ಒಂಜೇನ ಅನುಭವಿತದು ಪನ್ನಗ ನಿಕ್ಲು ಒಂಜಿ ವಾಕ್ಯೋಡ ಇನ್ನು ಪಂಡದು ಮುಗಿತಾರಡಲ್ಲ ಅವು ನಿಕ್ಲ ಅನುಭವ ಆದಿಪ್ಪುನು. ವಾ ಪುಸ್ತಕಡು ಓದುಂಡಲ್ಲ ವಾ ಟಿ ವಿಡು ವಾ ಶೋ ತುಂಡಲ್ಲ ಎಂಕ್ಲೆಗೆ ಈ ಅನುಭವ ತಿಕ್ಕುಜಿ ಅಪಗ ಬ್ರಹ್ಮವಾಹಕಿರಾದು ಒಂಜಿ ಮಲ್ಲ ಪುಣ್ಯದ ಒಂಜಿ ಬೇಲೆ ಮಲ್ತನಾರಿರು ಮಾಮಲ್ಲ ಕುಟುಂಬದ ಒಂಜಿ ಕುಡಿ ಇರು ಒಂಜಿ ಸಂತಾನ ಇರು ಪುತ್ತೂರಾಯ ಕುಟುಂಬದ ಹಿರಿಯರಾದು ಎಂಕಲ್ನೊಟ್ಟಿಗೆ ಎಂಕಲ್ನ ಈ ಎಲ್ಲಿಯ ಮಟ್ಟದ ಒಂಜಿ ಇಂಟರ್ವ್ಯೂಗೂ ಎಂಕಲ್ನೊಟ್ಟಿಗೆ ಇರು ಸಹಕಾರ ಕೊಡ್ತಾರೆ. ಈರೆಗೂ ಎಂಕಲ್ನ ವೀಕ್ಷಕ ಬಾಂಧವ್ಯರನ್ನ ಪರವಾದ ಅಂಚನೆ ಎಂಕಲ್ನ ಟೀಮುದ ಪರವಾದ ಹೃತ್ಪೂರ್ವಕವಾಗಿ ನಂಚಿತ್ನ ಆಶೀರ್ವಾದನು ಬಯಕೊಂದು ಈರೆಗೂ ಸೊಲ್ಮೇಲು ನಮಸ್ಕಾರ. ನಮಸ್ಕಾರ. ಪ್ರತಿಯೊಂಜಿ ವ್ಯಕ್ತಿನ ಪಿರೋಡು ಒಂಜಿ ವಿಶೇಷ ಕಲೆ ಇಪ್ಪುನು. ಈ ಕಲೆ ಇದೇ ಬೆಳಕಿಗೆ ಬರೋಣ ಐಕೆ ಒಂಜಿ ಮಾಧ್ಯಮ ಅಂದ್ಬಿಡು. ನನ್ನತ ದುಂಬುದ ಜನ್ರೇಷನ್ಗೆ ಈ ಒಂಜಿ ವ್ಯವಸ್ಥಿತವಾದ ಈ ವಿಷಯಗಳು ಮಾಧ್ಯಮ ಮುಖಾಂತರ ಅವು ನನ್ನದಕ್ಲಿಗೆ ಮುಂದುವರಿಸ್ಬೋದು. ಐಕೆ ಇಕ್ಕಳು ಇತ್ತ ಮನರಂಜನೆ ಪ್ರಯತ್ನ ಐಕೆ ಮಾಳಿಗೇಶ್ವರನ ಸಂಪೂರ್ಣ ಆಶೀರ್ವಾದ ಇತ್ತದೆ. ಒಂದು ನನ್ನ ಇಂಕಲ್ನ ಇಂಚಿನ ಕೆಲಸಗಳು ನನ್ನ ಎಡ್ಡೆ ರೀತಿ ಬರ್ತದೆ ಜನಗಳಿಗೆ ಮಸ್ತ್ ಉಪಯೋಗ ಆಪಣಂಚಿನ ವ್ಯವಸ್ಥೆ ಆವಡನ್ನು ಪಂತು ಪ್ರಾರ್ಥನೆ ಅಂತಂತೂ ಧನ್ಯವಾದನು ಸಮರ್ಪಣೆ ಅಂತಂದು ಇಲ್ಲೇ. ಲೋಕ ಸಮಸ್ತ ಸುಖಿನೋ ಭವಂತು, ಸಮಸ್ತ ಸನ್ಮಂಗಲಾನಿ ಭವಂತು. ಬ್ರಹ್ಮ ವಾಹನ ಬ್ರಹ್ಮ ವಾಹಕ ಪಂಪುಣಂಚಿತ್ನ ಆ ಒಂಜಿ ಮಲ್ಲ ವೃತ್ತಿದ ಬಗೆಟ್ ದೇವರನ್ನ ಚಾಕರಿದ ಈ ವೃತ್ತಿದ ಸೂಕ್ಷ್ಮದ ಬಗೆಟ್ ನಮಕ್ ತೆರಿಪಾದು ಕೊರ್ನಾರು ಶ್ರೀಯುತ ಹಿರಿಯರಾಯಿನ ಚಿತ್ನ ರಾಧಾಕೃಷ್ಣ ಪುತ್ರಯರು. ನಮ್ಮೊಟ್ಟಿಗೂ ಆರ್ನ ಜೀವನಾನುಭವ ಆರ್ನ ವೃತ್ತಿದ ಅನುಭವನು ಮಾಂತ ಕೊಡ್ತೇರಿ ಐಕಬೋಡಾದು ಆರೆಗೆ ಉಡಲ್ ಜಿಂಜಿನ ಸೊಳ್ಮೇಲು ನನ್ನ ಮಿತ್ತಗ್ಲ ಇಂಚನೆ ವಿಶೇಷವಾಯಿನ ಚಿತ್ನ ಪ್ರತಿಭೆಳೆನು ಇತ್ತನ ಚಿತ್ನ ಹಿರಿಯರ ನಕ್ಲೇನು ಎಂಕ್ಲು ಸಂದರ್ಶನದ ಮೂಲಕ ನಿಖಲ್ನ ಎದುರುಡು
ಎಂಕ್ಲ ಪ್ರಸ್ತುತಪಡಿಸಾಯಿರುಲ್ಲ ಐಕ್ ನಿಕ್ಲೆನ ಮಾತೆರೆನೆಲ್ಲ ಪ್ರೀತಿ ಶುಭಾಶೀರ್ವಾದ ನಿಕ್ಲೆನ ಪ್ರೋತ್ಸಾಹ ಎಂಕಲ್ನ ದೈವ ತೆಯ್ಯ ಈ ಚಾನೆಲ್ದ ಮಿತ್ತು ಪಡೊಂದು ಪಣೊಂದು ಇನಿತ್ತ ಈ ಎಗ್ಗೆಗ್ ಮುಗಿತನದ ಚುಕ್ಕಿದೀಪೆ ನಿಖಲ್ನ ಮೋಕೆದ ತುಳುವೆ ಶಶಾಂಕ ನಿಲಿತಾಯ ಪುತ್ತೂರು.